ನಾಲ್ಗುತ್ತಿ ಜನ್ಮ ಗೊತ್ತು ಒಂಜಿ ರಾಜ್ಯನು ತಾರೆ ಸರ್ವೆಲೆತ್ತಿ ಹಾರುವಂತರುವ ನನ್ನಪ್ಪ ಪಡ್ತಾಡಿದ ಸಂಸಾರದ ಸರ್ವೆಲೆತ್ತಿ ಹಾರುವಂತರುವ ಸ್ವಾಮಿನ ಅಪ್ಪ ನಡೆದು ನಾಗಬ್ರಹ್ಮಲಿಂಗೇಶ್ವರನಾದರದು ಪಡ್ತಾಡಿದ ಸರ್ವಸತ್ಯ ಎಲ್ಲ ಉವ ಹಿಡಿದು ವಿಕಲಮಾದೇವಿದಾದ್ರು ನೋಡುದು ಮೇರ್ನ ಹೆಡಗಟ್ಟೆ ಸಂಧಿ ಕಮಲ್ತಂಡೆ ಬಲ್ಲಾಲ್ನ ಹೆಜ್ಜೆ ಸಂಧಿ ಕಮಲ್ತಂಡ ಹೆಂಚಸರಾಣರೆ ಮತ್ತೊಂದು ಹೆಡಗಟ್ಟು ಬಂಡಾಡ್ಬಿಡಸರಾಣರೆ ಬೈದರ್ಲ ರಾಜ್ಯದ ಮದಿಪುಗೂ ಗೆದೆ ಕೊಡ್ತೀನಂಚಿತ್ತನ ಮಾಯ ಕುಟುಂಬದ ಭಕ್ತಿಗೆ ಎದೆ ಕೊಡ್ತೀನಂಚಿತ್ತನ ಸತ್ಯಲೊನ್ನೆಗುಲು ಉನ್ ರಾಜ್ಯದ ಗಲಾಟೆ ಉಣ್ಣಾಯನಂಚಿತ್ತನ ಮಾಯುlo ಪಾಡು ನಂಚಿತ್ತನ ಗಡಿ ಬೈದರ್ಲ ನಿಗಲ್ಲ ಗಡಿನ ಬಯಗಿದಿನ ರಾಜ್ಯ ಲತ್ತೆ ನಂಬುದಿನಂಚಿತ್ತನ ಕುಟುಂಬ ಲತ್ತೆ ಬೈದರ್ಲ ಹೆಂಗ್ ಪಾಪದ ಕನ್ನಡ ಮಾಯದ ಪೊರ್ಲನ್ನು ತುಂಡ ಪಾಪೋಲು ಪೂರ ಪರಿಹಾರ ಆಪುಂಡು ಪಂಪುತನ ಆತ್ಮದ ಭಕ್ತಿ ಈ ಪುರದ ಗೆಲ್ಗಿಡೆ ನಿಗಲ್ಲ ಗಡಿ ಪ್ರಧಾನ ಅತ್ತೆ ಬೈದರ್ಲ ನಿಗಲ್ಲ ನುಡಿ ಪ್ರಧಾನ ಹೆಂಗೂ ನಮ್ಮ ಒಂಬತ್ತಿನ ಸತ್ಯ ಹೆಂಗಲ್ಲ ಕುಲ ಪುರುಷರ ಈ ಕುಲ ದೇವರ ನಿಧಿ ಬಂಟೇರ ಆಗಲ್ಲ ಅನುಗ್ರಹದ ವಾಕ್ಯನ ಪಡುತ್ತೆ ನೋಡು ಅಗಲ್ಲ ಗೈಟೆ ಒಂಜಿರ ಗಂಧ ಬತ್ತುಡೋ ಬಂದ್ಲಾಗ ಕೂಡ್ದಿನಂಚಿತನ ರಾಜ್ಯ ಈ ಪುರದ ಗೆಲ್ಗಡೆ ಗಡಿಕೆ ಗಂಧನ ಬತ್ತೊನ್ಲೆ ಪುರ್ಪಗು ನೀರಿನ ಬತ್ತಲೆ ಕಟ್ಲೆ ಗರ್ಪಲೆ ಆವರ್ತ ಕತ್ತಿನ ಬೆಲೆನಾ ಮಾಯ ಪುರುಡು ಮಲ್ಪಾದು ಕೊರ್ಲೆ ಓ ಒಂಜಿ ಹೆಡಗಟ್ಲೆ ಒಂಜಿ ಓರ್ಮ ಹೆಡಗಟ್ಲೆ ಖಂಡಿತ ಅಜೆಂದ ಹೆಡಗಟ್ಟಿತ್ತಿನ ಈ ಸಂಸಾರದ ಪಾಲ್ದಿ ಏರುಲ್ಲೇರ ಆಯ್ಲ ತಿಗಲೇ ಪಾಡ್ಕೊರ್ಲೆ ಇರ್ನ ಮದಿಪತ್ತೆ ನಾನು ಹೆಸರು ಸಂಸಾರದ ಪಾಲಕ ಈ ಮಣ್ಣಿಗೆ ಬರ್ಪಿನಂತ ದುಶ್ಮಾನ್ಯಾರ ತಿಗಲೆಗೆ ಪಾಡ್ದೆ ಮಣ್ಣ ಬೆಳಗಲೆ ಈ ಮನೆಡು ಮಾಯ ಮೇರಲೆ ಎಂದು ರಾಜ್ಯದ ಪ್ರಾರ್ಥನೆ ಓ ಇನಿ ಒಂಜಿ ಹೆಡಗಟ್ಲೆ ಒಂಜಿ ಓರ್ಮ ಹೆಡಗಟ್ಟಿದ ಅಜೆಂದ ಹೆಡಗಟ್ಟಿತ್ತಿಲ್ಲ ಈ ಮಣ್ಣಿಗೆ ಏರಾಯಿ ದುಶ್ಮನ್ ಇಲ್ಲನ ಆನಕ್ಕೆ ತಿಗಲಿಗೆ ಪಾಡ್ಕೊರ್ದು ಈ ಮಣ್ಣನ್ನು ಬೆಳಗಾಯರಿಗೆ ಕೊಡ್ತೇನೆ ಯಾರು ಪನ್ಪಾದ್ ಕೊರುವ ಇನಿ ಹೆಡಗಟ್ಟಿ ಗಡಿಕ್ಕೆ ಗಲ್ಲ ಬತ್ತರು ಪುರ್ಪೋ ನೀರು ಬದನು ಸೂರ್ಯನಮಾನ ಬಿದ್ದು ತರುವ ಓ ನಾಯ್ತು ಸರ್ ಅದು ಜಿಟಿಗೆ ಅಮ್ಮನ ಬತ್ತಿ ಸಂಸಾರ ಸರ್ಬಿಟ್ಟರ ಸರ್ವ ಆಯಪ್ಪು ಸರ್ವಜ್ಞಾಯಪ್ಪು ಎಮ್ಮೆರಲ್ಲ ಎನ್ನ ಮನೆ ಮನುಷ್ಯ ಅದಲ್ಲ ಭೂಮಿಂಗ ತರ್ಪಲೆ ರಾಷ್ಟ್ರ ಪೊಲಿ ರಾಶಿದ ಪೊಲಿ ರಾಶಿದ ಆಯಾ ಸರ್ವಜ್ಞಾಯಪ್ಪು ಶಿವ ಕೂಟಿ ವಿಜಯ ವಿಜಯ ಮಾತ್ರ